हाय फ्रेंड्स इनियंकुलो बटाटे कट्लेट मस्त इजी रीतिड मल्पुना विधान या वीडियो तोपन कोरुंदुल्ले अंचने निगलेगे वीडियो इष्ट प्लीज़ एना चैनल सब्सक्राइब मल्पले लाइक कोरले अंचने शेयर मल्पले कट्लेट मल्परेग यान मूजी मल्ल सैज बटाटेन उप्पु पार्द बेय्पाद चूलिगे दीटे त्यावेन करेक्ट आद पुडी मल्तुंदुल्लेन ई तर कैटे पुडी मल्तंड आपुडु मल्पोडु सण्ण पुडी आवोडु ई तर सरीटे पुडी मल्देयान बटाटेन ಒಂಜಿ ಕಪ್ ಬಜ್ಜಿಲಿನ 5 ನಿಮಿಷ ನೀರು ಪಾಡ್ದು ನೆನೆಪರದಿ ತಿತ್ತೆ ಓ ಬಜ್ಜಿಲ ಹಾಪುಂಡು ತೆಳು ಬಜ್ಜಿಲ ಹಾಪುಂಡು ದಪ್ಪ ಬಜ್ಜಿಲ ಹಾಪುಂಡು ಯಾನ್ ತೆಳು ಬಜ್ಜಿಲ ಗೆತ್ತಂದೆ ಇತ್ತೆ ಒಂದೇನು ನೆಕ್ ಪಾಡೊಂದುಲ್ಲೆ ಬಟಾಟೆ ಪೊಡಿ ಮಲ್ತು ದೀತಿತ್ತೆ ಐಕ್ಕೆ ಯಾನ್ ಬಜ್ಜಿಲನ್ನ ಪಾಡೊಂದುಲ್ಲೆ ಸೈಜ್ದ ನೀರುಳ್ಳಿ ಈ ಥರ ಕಟ್ ಮಲ್ದಿತ್ತೆ ಒಂಜಿ ಕ್ಯಾಪ್ಸಿಕಮ್ ಒಂದೆಲ್ಲ ಸಣ್ಣ ಸಣ್ಣ ಕಟ್ ಮಲ್ದಿತ್ತೆ ಅರ್ಧ ಕಪ್ದಾತು ಕೊತ್ತಂಬರಿ ಸೊಪ್ಪು ಒಂದೆಲ್ಲ ಕಟ್ ಮಲ್ದಿತ್ತೆ ರೆಡ್ ಕಾಯಿ ಮುಂಚಿ ಒಂದೆಲ್ಲ ಸಣ್ಣ ಕಟ್ ಮಲ್ಪೊಡು ಗಿಣ್ಣೆ ಕಟ್ ಮಲ್ಪೊಡು ಈ ಬೌಲ್ಗೆ ಶಿಫ್ಟ್ ಮಲ್ತೊಂದುಲ್ಲೆ ಕೊತ್ತಂಬರಿ ಸೊಪ್ಪು ಅಂಚನೆ ಕ್ಯಾಪ್ಸಿಕಮ್ ಅಂಚನೆ ನೀರುಳ್ಳಿ ಕಟ್ ಮಲ್ದಿತ್ತಿನ ಕಾಯಿ ಮುಂಚಿ ಒಂದೇನು ಮಾತೆಲ್ಲ ನೆಕ್ಸ್ಟ್ ಶಿಫ್ಟ್ ಮಲ್ಪೆ ಯಾನು अर्ध टी स्पून दात जीरिगे पौडर अर्ध टी स्पून दात पेपर पौडर अर्ध टी स्पून कोत्तंबरी पौडर अंचने अर्ध टी स्पून चिली पौडर तंदे इदे ಒಂದು ಮಾತ ಪೌಡರ್ ಎಣ್ಣೆಕ್ಕೆ ಪಾಡೊಂದುಲ್ಲೆ ಅಂಚನೆ ಅರ್ಧ ಲಿಂಬುದ ಜ್ಯೂಸ್ ಒಂದೆಲ್ಲ ನೆಕ್ಕೆ ಪುಂಟೊಂದುಲ್ಲೆ ರುಚಿಗೆ ಏತು ಬೋರ್ಡ್ ಹಾಕೊಂಡು ಆತು ಉಪ್ಪು 1 ಟೇಬಲ್ ಸ್ಪೂನ್ ದಾತು ಕಾರ್ನ್ ಫ್ಲೋರ್ ಪಾಡೊಂದುಲ್ಲೆ ಕರೆಕ್ಟ್ ಅದು ಮಿಕ್ಸ್ ಮಲ್ಪೋಡು ಅಂಚೆ ಅದು ನಾನು ಒಂದು ಪ್ಲೇಟಿಗೆ ಶಿಫ್ಟ್ ಮಾಡ್ತೊಂದುಲ್ಲೆ ಒಂದೇನು ಪೂರಲ ಸರಿಟೆ ಮಿಕ್ಸ್ ಮಲ್ಪೊಡಿತ್ತೆ ಶೋಕ ಮಲ್ತದು ಪೂರ ಒಂಜೇ ಮುದ್ದೆ ಆಪಿಲೆಕ್ಕ ಮಿಕ್ಸ್ ಮಲ್ತಿಗೆ ನೋಡು ನೀರು ಪಾಡ್ರೆ ಬಲ್ಲಿ ಇಂಚನೆ ಡ್ರೈ ಆದೆ ಮಿಕ್ಸ್ ಮಲ್ಪೋಡು ಈ ಥರ ಕರೆಕ್ಟ್ ಆದ ಮಿಕ್ಸ್ ಮಲ್ತದ ಇತ್ತೆನ 2 ಸ್ಪೂನ್ ದಾತು ಮೈದಾ ಹಿಟ್ಟನ್ಗೆ ತೊಂದೆಯಾನ ಅಂಚನೆ 1 ಸ್ಪೂನ್ ದಾತು ಕಾರ್ನ್ ಫ್ಲೋರ್ ರುಚಿಗೆ ಒಂದು ಉಪ್ಪು ಪಾಡುವೆ ಪಾಡ್ದು ಒಂದೊಂದು ಪೂರ ಸುರುಟು ಡ್ರೈ ಆದ ಮಿಕ್ಸ್ ಮಲ್ಪುವೆ ಒಂದು ನೀರು ಪಾಡುವೆ ನೀರು ಪಾಡ್ದು ನನವರ ಮಿಕ್ಸ್ ಮಲ್ಪುವೆ ಗಂಟೆ ಇಪ್ಪಂದು ಲೆಕ್ಕ ಕರೆಕ್ಟ್ ಆದ ಮಿಕ್ಸ್ ಮಲ್ತದು ಈ ಆದದ್ದು ಒಂದು ಮಿಕ್ಸಿ ಜಾರಿಗೆ ಒಂದು ಕರೆಕ್ಟ್ ಅದು ನುಂಗುದುಪ್ಪೊಡು ನೀರ್ದ ಪಚ್ಚೊಪ್ಪರ ಬಲ್ಲಿ ಐಕೆ ಮೂಜಿ ಬ್ರೆಡ್ದ ಸ್ಲೈಸನ್ನು ಈ ಥರ ಕಟ್ ಮಲ್ತದು ಪಾಡೊಂದುಲ್ಲೆ ಬ್ರೆಡ್ಡನ್ನು ಸ್ಲೈಸನ್ನು ಕರೆಕ್ಟ್ ಅದು ಪುಡಿ ಮಲ್ತು ಪಸರಡುತ್ತೆ ಈ ಥರ ಪುಡಿ ಮಲ್ತು ಪಸರುತ್ತೆ ಒಂದೇನಿತ್ತೆ ನಾನೊಂದು ಪ್ಲೇಟಿಗೆ ಪಾಡೊಂದುಲ್ಲೆ ಈ ಬಟಾಟೆ ಮಿಕ್ಸಿಂಗನ್ನು ಐಟು ಒಂತೆಗೆ ಎಪ್ಪೋಡು ಇಂಚ ಒಂತೆಗೆ ಎತ್ತದು ಇಂಚ ಕೈಟ್ ಲಾಡು ಮಲ್ಪೊಡು ಈ ಥರ ಲಾಡು ಮಲ್ಪೋಡು ಶೋಕ್ ಮಲ್ತು ಲಾಡು ಮಲ್ತಾ ಇವಾಗ ಇಂಚ ಒಂತೆ ಪ್ರೆಸ್ ಮಲ್ಪೋಡು ಈ ದಪ್ಪ ಮಲ್ತಂಡೆ ಉಂಡು ಒಂದೇನು ಅಂಚನೆ ಸೈಡ್ ದಿವೋಡು ಅಂಚನೆ ನಾನೊಂಜಿ ಮಲ್ತು ತೊಪ್ಪವೆ ಲಾಡು ಮಲ್ಪೋಡು ಸುರುಟು ಲಾಡು ಹಾಕ್ಕೊಂಡು ಬೊಕ್ಕ ಇಂಚ ಕೈಟ್ ರೆಡ್ ಕೈಟ್ಲ ಇಂಚ ಒತ್ತೋಡು ಜಸ್ಟ್ ಪ್ರೆಸ್ ಮಲ್ಪೋಡು ಈ ಥರ ಅಗಲ ಹಾಕ್ಕೊಂಡು ಈತ ದಪ್ಪ ಮಲ್ದೆ ನೆಡ್ಲ ತೆಳು ಬೋಡಂಡ ನಾನು ಒಂತೆ ಪ್ರೆಸ್ ಮಲ್ಪೋಡು ಹಂಗ ಹಿಡ್ದು ಇದು ಕಟ್ಲೆಟ್ದ ಶೇಪ್ ಮಲ್ತದಿ ಪೂರಲ ಕಟ್ಲೆಟ್ ಮಲ್ಪರಕ್ಕೆ ಇಂಚನೆ ಶೇಪ್ ಮಲ್ತದ ದೀವೋಡು ಮಲ್ಲ ಸೈಜ್ ಬೋಡಂಡ ಮಲ್ಲ ಸೈಜ್ ಕಿನ್ನೆ ಸೈಜ್ ಬೋಡಂಡ ಕಿನ್ನೆ ಸೈಜ್ ಮಲ್ತ ದೀವೊಲಿ ಈ ಥರ ಒಂಜಿ ಬಣಾಲೆಡು ಎಣ್ಣೆ ಬೆಚ್ಚಾವರೆ ದೀತೆ ಸರಿಟೆ ಬೆಚ್ಚಾವಡೆ ಎಣ್ಣೆ ಬೆಚ್ಚಾಪಿನ ಮುಟ ಈ ಒಂಜೊಂಜಿ ಕಟ್ಲೆಟ್ ಶೇಪ್ ಮಲ್ದಿತ್ತಿ ನಾನು ಮೈದಾ ಹಿಟ್ಟು ಬಕ್ಕ ಕಾರ್ನ್ಫ್ಲವರ್ದ ಹಿಟ್ಟು ರೆಡಿ ಮಲ್ದಿದ್ದೆ ಐಕ್ ಮುರ್ಕಾದು ಇಂಚ ಗೆಪ್ಪು ಕರೆಕ್ಟ್ ಅದು ಇಡೀ ಕಟ್ಲೆಟ್ಗೆ ತಾಗೋಡು ಅಂಚ ಮುರ್ಕಾವೆ ಇಂಚ ಮುರ್ಕಾದು ಒಂಜೊಂಜಿ ಕಟ್ಲೆಟನ್ನು ಬ್ರೆಡ್ದ ಪೊಡಿಗೆ ಸರಿಟೆ ಮಿಕ್ಸ್ ಮಲ್ಪೋಡು ಇಡೀ ಕಟ್ಲೆಟ್ಗೆ ತಾಗೋಡು ಅಂಚ ಮಿಕ್ಸ್ ಮಲ್ಪೋಡು
ಕಟ್ಲೆಟ್ಗೆ ಇಂಚ ಬ್ರೆಡ್ದ ಪೊಡಿ ತಾಗದೆ ಇತ್ತೆ ಒಂದು ಸೈಡ್ ದೀಪೆ ಇತ್ತೆ ಈ ಕಟ್ಲೆಟನ್ನು ನೆಕ್ ಮುರ್ಕಾವೆ ಕರೆಕ್ಟ್ ತಾಗೋಡು ಕರೆಕ್ಟ್ ತಾಗುನ ಲೆಕ್ಕ ಮುರ್ಕವಳು ಅಲ್ಲ ಇಡೀ ಕಟ್ಲೆಟ್ಗೆ ತಾಗದುಂಡು ಇತ್ತೆ ಈ ಕಟ್ಲೆಟನ್ನು ಬ್ರೆಡ್ದ ಪೊಡಿಗೆ ಸರಿಯಟೆ ಮುರ್ಕವಡು ಇಂಚ ಇಡೀ ಕಟ್ಲೆಟ್ಗೆ ಬ್ರೆಡ್ದ ಪೊಡಿ ತಾಗೋಡು ಈ ಥರ ಪೂರಾ ಕಟ್ಲೆಟ್ಗೆ ಯಾನು ಬ್ರೆಡ್ದ ಪೊಡಿ ತಾಗದು ದೀಯೆ ಬೆಚ್ಚಾವರೆ ದೀತಿನ ಎಣ್ಣೆ ಸರಿಯಟೆ ಬೆಚ್ಚಾತುಂಡು ಇತ್ತೆ ಐಕ್ ಒಂದೊಂಜೆ ಕಟ್ಲೆಟನ್ನು ಯಾನು ಮೆಲ್ಲ ಮೆಲ್ಲ ಪಾಡೊಂದುಲ್ಲೆ ಇಜಂಡ ಕೈಕ್ ರಟ್ಟುಂಡು ಎಣ್ಣೆ ವರ ಯಾನು ರಡ್ಡ್ ಇಜಂಡ ಮೂಜಿ ಫ್ರೈ ಮಲ್ಪುವೆ ಎಣ್ಣೆ ಫ್ರೈ ಆವಡು ಒಂತೆ ಪೊರ್ತು ಕಟ್ಲೆಟನ್ನು ಎಣ್ಣೆಗೆ ಬಿಡ್ದು 2 ನಿಮಿಷ ಅಂಡು ಇತ್ತೆ ಇತ್ತ ಸೈಡನ್ನು ಚೇಂಜ್ ಮಲ್ಪುಗ 2 ಸೈಡ್ಲ ಸರಿಯಟೆ ಫ್ರೈ ಆವಡೊಂದು ಅಂಚ ಈ ಥರ 2 ಸೈಡ್ಲ ಸರಿಯಟೆ ಫ್ರೈ ಆವಡು ಕಲರ್ಲ ಚೇಂಜ್ ಆವಡು ತುಲೆ ಪಾಡ್ದಿನ ಕಟ್ಲೆಟ್ ಫ್ರೈ ಆಂಡವು ಕರೆಕ್ಟಾಗಿ ಬೇಯ್ದು ಫ್ರೈ ಆಂಡು ತುಲೆ ಫ್ರೈ ಆಯ್ಬೇಕಾ ನಾವು ಎಣ್ಣೆದ ಮಿತ್ತು ಬರ್ತದೆ ಇಂಚ ನೀಂದರೆ ಸ್ಟಾರ್ಟ್ ಮಾಡ್ಕೊಂಡು ಯಾನು ಈ ಕಟ್ಲೆಟನ್ನು 7 ನಿಮಿಷ ಫ್ರೈ ಮಲ್ತೆ ಉಂಡು ಕರೆಕ್ಟ್ ಅದು ಬೇಯುಂಡು ಯಾನಿತ್ತೆ ಈ ಕಟ್ಲೆಟನ್ನು ಬೇತೊಂಜಿ ಪ್ಲೇಟಿಗೆ ಶಿಫ್ಟ್ ಮಾಡ್ತಂದಿರಲೆ ತುಲೆ ಕಲರ್ಲ ಚೇಂಜ್ ಆಗ್ತದೆ ಗೋಲ್ಡನ್ ಬ್ರೌನ್ ಕಲರ್ ಆಪಿನ ಮಟ್ಟ ಸರಿಯಟೆ ಫ್ರೈ ಮಲ್ಪೋಡು